Hello friends, Annapurna ಕಿಚನ್ಗೆ ಪೂರಕ್ಲೆಗ್ಲ ಸ್ವಾಗತ. ನಮ ಇನಿ ಒಂಜಿ ಬೊಲ್ಪುಗು ಒಂಜಿ ತಿಂಡಿ ಮಲ್ಪುಗ, ಗೋಧಿಬ್ಲ ಅರಿಲ ಪಾಡ್ದು ಐಟ್ ಒಂಜಿ ನೀರು ದೋಸೆ ಮಲ್ಪುಗ. ಐಕೆ ಮೂಲು ರಡ್ಡ್ ಲೋಟೆ ಅರಿ, ದೋಸೆದ ಅರಿ ಬೊಳಂತೆ, ಬೊಕ್ಕ ರಡ್ಡ್ ಲೋಟೆ ಅರಿಕ್ ಐತ ಡಬ್ಬಲ್ 4 ಲೋಟೆ ಗೋಧಿ, ಇಡೀ ಗೋಧಿ. ನಿಕುಲು ಒವ್ವೆ ಏತ್ ಲೋಟೆ ಗೆತ್ತೊಂಡರು ಐತ ಡಬ್ಬಲ್ ಗೋಧಿ ಪಾಡ್ಲೆ. ಒಂಜಿ ಲೋಟೆ ಅಂಡ ರಡ್ಡ್ ಲೋಟೆ ಗೋಧಿ, ರಡ್ಡ್ ಲೋಟೆ ಅರಿ ಅಂಡ 4 ಲೋಟೆ ಗೋಧಿ. ಯಾನ್ ಮೂಲು ರಡ್ಡ್ ಲೋಟೆ ಅರಿಕ್ 4 ಲೋಟೆ ಗೋಧಿ ದೆತ್ತೊಂದೆ. ಉಂದೆನ್ ನಮ ಕ್ಲೀನ್ ಲುಂಬುದು ನನೆತ್ತದು ದೀವೊಡು ತುಲೆ. ಇತ್ತೆ ನಿಕುಲು ಬೋಡಂಡ ಸಪ್ರೇಟ್ ಸಪ್ರೇಟ್ ಬೊದೊಲ್ಪ ದೀಲೆ, ಅಂಚಲ ಮಲ್ಪುಲಿ. ಯಾನ್ ಮೂಲು ಒಂಜೇ ಪಾತ್ರೆಡ್ ಪಾಡ್ದು ಉಂದೆನ್ ಬೊದೊಲ್ಯರೆ ದೀಪೆ. ಉಂದೆನ್ ಇತ್ತೆ ಒಂಜಿ 2-3 ಸಲ ಕ್ಲೀನ್ ಲುಂಬುದು ಕೊಣಪ್ಪೆ. ಇತ್ತೆ ತುಲೆ ಲುಂಬುದು ಕೊಣತ್ತೆ. ಇತ್ತೆ ಐಕೆ ಆತ್ ನೀರು ಪಾಡ್ದು 8 ಗಂಟೆ ಬೊದೊಲ್ರೆ ಬುಡ್ಪೆ. ಉಂದು ಯಾನ್ ಇತ್ತೆ ಎಲ್ಲೆ ಕಾಂಡೆ ದೋಸೆ ಮಲ್ಪೊಡಾಂಡ ಇನಿ ಕತ್ತಲೆಗ್ ಬೊದೊಲ್ಪ ದೀತೆ. ನಿಕ್ಲೆಗ್ ಬಯ್ಯ ದೋಸೆ ಅಲ್ಲಾಂಡ ಬಯ್ಯದ ಚಾ ಈವ್ನಿಂಗ್ ಸ್ನ್ಯಾಕ್ಸ್ ಅಂತೆ ದೋಸೆ ಬೋಡಿತ್ತಂಡ ನಿಕ್ಲೆಗ್ ಕಾಂಡೆ ಬೊದೊಲ್ಪ ದೀಂಡ ಬಯ್ಯಗ್ಲ ಮಲ್ಪೊಲಿ. ಅವು ಪಂಡ ಗೋಧಿ ಪಾಡ್ದ ಅಂಚ ಗೋಧಿ ಬೊದೊಲೊಡು ಸರಿ ಐಕ್. ಇತ್ತೆ ತುಲೆ 8 ಗಂಟೆಡ್ ಬೊಕ್ಕ ಎಂಚ ಆತಂತುಲೆ ಗೋಧಿ ಫುಲ್ ಡಬಲ್ ಆತುಂಡು. ಎಕಡೆ ಎಂಚ ಇತ್ತುಂಡ ಇತ್ತೆ ತುಲೆ ಗೋಧಿ ಬೊದೊಲ್ದು ಡಬಲ್ ಆತುಂಡು. ಇತ್ತೆ ನಮ ಉಂದೆನ್ ಮಿಕ್ಸಿಡೇ ಕಡೆವೊಲಿ, ಸಾಫ್ಟ್ ಆಪುಂಡು. ಪಂಡ ಗೋಧಿ ಬೊದೊಲ್ದು ಸಾಫ್ಟ್ ಆತುಂಡು. ಇತ್ತೆ ತುಲೆ ಆಮೂಲು ಒಂಜಿ ಬೌಲು ತಾರಾಯಿ ದೆತ್ತೊಂದೆ. ಜಾಸ್ತಿಲ ಪಾಡೊಲಿ ತಾರಾಯಿ, ರುಚಿ ಆಪುಂಡು ತಾರಾಯಿ ಜಾಸ್ತಿ ಪಾಂಡ. ಯಾನ್ ಮೂಲು ಒಂಜಿ ಬೌಲ್ ಫುಲ್ಲು ದೆತ್ತೊಂದೆ. ಇತ್ತೆ ತುಲೆ ಒಂಜಿ ಮಿಕ್ಸಿ ಜಾರಿಗೆ ಯಾನ್ ಒಂತೆಂತೆನೆ ಪಾಡ್ದು ಕಡೆದು ಸಣ್ಣ ಕಡೆದು ಕೊನೊಡು. ನಿಕುಲು ಗ್ರೈಂಡರ್ ಬೋಡಂಡ ಗ್ರೈಂಡರ್ ಇಡ್ಲ ಪಾಡೊಲಿ. ಯಾನ್ ಮೂಲು ಮಾತ್ರ ಮಿಕ್ಸಿಡ್ ಕಡೆತೆ. ಮಿಕ್ಸಿಡ್ಲ ಆಪುಂಡು ಉಂದು ಕಡೆರೆ. ಅವು ಗೋಧಿ ಬೊದೊಲ್ದು ಇಪ್ಪರೆ ಇಪ್ಪುಂಡು ಅಂಚಾದ್ ಸಣ್ಣ ಆಪುಂಡು ಮಿಕ್ಸಿಡ್. ಇತ್ತೆ ಯಾನ್ ಮೂಲೆ ಒಂಜಿ ಸ್ಪೂನು ಉಪ್ಪು ಪಾಡಿಯೆ. ಇತ್ತೆ ಮುಲ್ಪ ಅರ್ಧ ಬೌಲು ತಾರಾಯಿ ಪಾಡಿಯ ನೆಕ್ಕೆ. ಬೊಕ್ಕ ಅರ್ಧ ಬೌಲ್ ದೀವೊಂಡೆ ನನೊರ ಕಡೆವರೆ ಉಂಡತ ಐಕ ಪಾಡ್ಗ ಬಂದ. ನಿಕುಲು ಪೋಡಂಡ ಉಪ್ಪು ಲಾಸ್ಟಿಗ್ಲ ಬೆರವೊಲಿ. ಯಾನ್ ಮೂಲೆ ಪಾಡಿಯ. ಇತ್ತೆ ಚೂರು ನೀರು ಪಾಡ್ಗ. ನೀರು ಪಾಡ್ದು ಒಂದೊಂತೆನೆ ನೀರು ಪಾಡ್ದು ಕಡೆಗ ಸಣ್ಣ ಕಡೆದು ಕೊಂದತ್ತೆ ತುಲೆ ಸಣ್ಣ ಆಂಡ ಉಂದು ತುಲೆ. ಇತ್ತೆ ಒಂದು ಕಡೆ ನಂಗೆ ಈತ ದಪ್ಪ ಉಂಡು, ನಮಕ್ ಈತ ದಪ್ಪ ಬೊಡ್ಚಿ ನಮ ಬೊಕ್ಕ ತೆಲ್ಪು ಮಲ್ಪುಗವಿನ. ಯಾನ್ ಇತ್ತೆ ಒಂಜಿ ಪಾತ್ರೆಗ್ ಉಂದೆನ್ ಪಾಡಿಯೆ. ಬಹುಶಃ ಎನ್ನ ತಾರಾಯ್ಡ್ ಒಂಜೊಂಜಿ ಪೀಸ್ ಇತ್ತುಂಡಂದ್ ತೋಜುಂಡು. ಅವು ಒಂಜೊಂಜಿ ಎಲ್ಯ ಪೀಸ್ ಬೂರುಂಡು, ತೊಂದರೆ ಇಜ್ಜಿ ದಾಲ ಆಪುಜಿ. ತುಲೆ ನೆಕ್ಸ್ಟ್ ಕುಡೊಂಜಿ ಸಲಲ ಕಡೆದು ಕೊಣತ್ತೆ. ಉಂದೆನ್ ಇತ್ತೆ ನಮ ಒಂತೆ ನೀರು ಪಾಡ್ದು ಹದ ಮಲ್ಪುಗ ನೀರು ದೋಸೆದ ಬಂದೆದ ಲೆಕ್ಕ. ಇತ್ತೆ ಯಾನ್ ಫಸ್ಟಿಗ್ ಒಂಜಿ ಬೌಲು ನೀರು ಪಾಡುವೆ ನೆಕ್ಕ್. ಅವೇ ಮಿಕ್ಸಿ ಜಾರನ್ ತೊರಲ್ತದು ನೆಕ್ಕ್ ಒಂಜಿ ಬೌಲು ಫುಲ್ ಪಾಡ್ದು ಒರ ತೊರಲ್ಪುವೆ. ಬೊಕ್ಕ ಕುಡೊರ ತೊರಲ್ತು ಬೋಡಂಡ ಪಾಡೊನ್ಗ. ತುಲೆ ಉಂದು ದಪ್ಪನೆ ಉಂಡು, ಆತುಜಿ ನನೊಂಜಿ ಬೌಲು ಬೋಡಾಪುಂಡು. ಅಂಚನೆ ಕುಡೊರ ಅಂಚನೆ ಮಿಕ್ಸಿ ಜಾರಿಗೆ ಕ್ಲೀನ್ ಉಂದು ಮಲ್ತುದು ಐಕೆ ಪಾಡ್ದು ಕುಡೊಂಜಿ ಬೌಲು ನೀರು ಪಾಡುವೆ. ಇತ್ತೆ ಉಂದೆನ್ ನಿಕುಲು ಶೋಕು ನೀಟಾದ್ ಮಿಕ್ಸ್ ಮಲ್ಪುಲೆ. ಮಿಕ್ಸ್ ಮಲ್ತುದು ನಮ್ಮ ನೀರು ದೋಸೆ ಬಂದದ ಹದಕ್ ತೆಲ್ಪು ಮಲ್ತುಂಡ ಆಂಡ್. ಇತ್ತೆ ನಿಕುಲು ಓಲಾಂಡ ಉಪ್ಪು ಚಪ್ಪೆ ಇತ್ತುಂಡ ಇತ್ತೆ ಪಾಡೊಲಿ, ಉಪ್ಪು ಪಾಡ್ದೆ ಇಜ್ಜಂಡಲ ಇತ್ತೆ ಪಾಡೊಲಿ. ಇತ್ತೆ ತುಲೆ ಏತ್ ಉಪ್ಪು ಬೋಡಾತ್ ಪಾಡ್ದು ಹದ ಮಲ್ತು ದೀವೊನ್ಗ ನಮ್ಮ ಸೈಡ್. ಇತ್ತೆ ಗ್ಯಾಸ್ಡ್ ನಮ ಒಂಜಿ ಕಾವಲಿನ ಬೆಚ್ಚಾವರೆ ದೀತ. ಐಕ್ ಯಾನ್ ಮೂಲು ನೀರುಳ್ಳಿಡ್ ಎಣ್ಣೆ ಪೂಜುವೆ. ನೀರುಳ್ಳಿಡ್ ದಾಯೆ ಪೂಜಿನಿ ಪಂಡ ನೀರುಳ್ಳಿಡ್ ಪೂಜಿದ್ ಎಣ್ಣೆ ಪೂಜಿದ್ ದೋಸೆ ಮಲ್ತುಂಡ ಅವು ಒಂಜಿ ಪರಿಮಳನೇ ಬೇತೆ ನೀರು ದೋಸೆದ. ಖಂಡಿತ ಒರ ಟ್ರೈ ಮಲ್ಪುಲೆ ನಿಕುಲು. ಖಂಡಿತ ಒರ ಇಂಚ ನೀರು ದೋಸೆಗ್ ನೀರುಳ್ಳಿಡ್ ಎಣ್ಣೆ ಪೂಜಿದ್ ಮಲ್ಪುಲೆ. ಏತ್ ತೆಲ್ಪು ಆಪುಂಡ ಆತ್ ತೆಲ್ಪು ದೋಸೆ ಮಲ್ಪುಲೆ, ಬಾರಿ ಶೋಕ್ ಆಪುಂಡು ಸ್ಮೂತ್ ಆದ್ ತಿನಿಯರೆಗ್. ಒಂದೊಂಜಿ ಡಿಫ್ರೆಂಟ್ ಸ್ಟೈಲ್ ತುಲೆ ನೀರು ದೋಸೆ ಗೋಧಿಡ್. ಖಂಡಿತ ಒರ ಫ್ರೆಂಡ್ಸ್ ಟ್ರೈ ಮಲ್ಪುಲೆ, ಮಸ್ತ್ ಟೇಸ್ಟ್ ಆಪುಂಡು. ತುಲೆ ಇಂಚನೆ ನಮ ಪ್ರತಿ ಸಲ ದೋಸೆ ದೆಪ್ಪುನಲ ಇಂಚನೆ ಕಾವಲಿಗ್ ನೀರುಳ್ಳಿಡ್ ಎಣ್ಣೆ ಪೂಜಿದ್ ಇಂಚ ದೋಸೆ ಮೈಪೊಡು. ಎನ್ನಡಲ ಕರ್ಬದ ನೀರು ದೋಸೆದ ಕಾವಲಿ ಉಂಡು ಮಾತ್ರ ಮಸ್ತ್ ಎಲ್ಯ, ಅಂಚ ಯಾನ್ ಉಂದೇ ತವ ಯೂಸ್ ಮಲ್ದೆ. ನೀರು ದೋಸೆದ ಕಾವಲಿ ಇತ್ತುಂಡ ಐಟ್ಲ ಆಪುಂಡು ಶೋಕು. ತುಲೆ ಇಂಚನೆ ನಮ ಫೋಲ್ಡ್ ಮಲ್ತುದು ದೀಕ ದೋಸೆನ್. ಇಂಚನೆ ನಮ್ಮ ಪೂರಾ ದೋಸೆಲ್ನ ತೆಲ್ಪ್ ಏತ್ ನಿಗ್ಲೆ ತೆಲ್ಪಾಪುಂಡ ಆತ್ ತೆಲ್ಪು ಮೈತದು ದೀವೊನ್ಲೆ. ನೆಕ್ಕ್ ಸಾರು ಇತ್ತಂಡಲ ಆಪುಂಡು, ಸಾಂಬಾರ್ ಇತ್ತಂಡಲ ಆಪುಂಡು, ಚಟ್ನಿ ಒಯ್ತ ಜೊತೆಲ ತಿನ್ರೆ ಆಪುಂಡು. ಅಂಚ ಖಾಲಿ ನಮ್ಮ ಚಟ್ನಿ ಸಾಂಬಾರು ಒವು ಇಜ್ಜಂದೆಲ ತಿನಿಯರೆ ಆಪುಂಡು. ದಾಯೆ ಪಂಡ ನಮ್ಮ ನೆಕ್ಕ್ ತಾರೈ ಪಾಡ್ದ, ತಾರೈ ಪಾಡ್ಂಡ ಮಸ್ತ್ ಟೇಸ್ಟ್ ಇಪ್ಪುಂಡು. ಜೋಕುಲು ಪೂರಕುಲ ಖುಷಿ ತಿನ್ಪೆರ್ ಉಂದೆನ್, ಶೋಕ್ ಆಪುಂಡು ತಿನಿಯರೆ, ಟೇಸ್ಟ್ ಇಪ್ಪುಂಡು. ಬೊಕ್ಕ ಕೆಲವರಿಗೆ ಡಯಾಬಿಟೀಸ್ ಅಂಚ ಇಪ್ಪುಂಡು, ಅಕ್ಲೆಗ್ಲ ಉಂದೆನ್ ತಿನ್ನೊಲಿ. ದಾಯೆ ಪಂಡ ಉಂದು ನಮ್ಮ ಗೋಧಿದ ದೋಸೆ, ಗೋಧಿ ಡಯಾಬಿಟಿಕ್ ದಗಲೆ ಮಸ್ತ್ ಎಡ್ಡೆ. ಇಂಚನೆ ನಮ್ಮ ಪೂರಾ ದೋಸೆನ ನೀಟಾದ್ ತೆಲ್ಪುಡು ಮೈತುದು ದೀವೊನ್ಗ. ನಿಕುಲು ಪ್ರತಿ ಸಲ ಎಣ್ಣೆ ಪೂಜುನ ಮರೆಪೊಡ್ಚಿ. ನಿಕುಲು ಖಂಡಿತ ನೀರುಳ್ಳಿಡೇ ಮಲ್ತುದು ತೂಲೆ ಇಂಚ ಪೂಜಿದು ನಿಕ್ಲೆಗೆ ಖುಷಿ ಆಪುಂಡು ಐತ ಪರಿಮಳ ದೋಸೆ ತಿನಿಯರೆಗ್. ಬೊಕ್ಕ ದಾಲ ಅವು ನೀರುಳ್ಳಿ ದಕ್ಕೊಡೊಂದಿಜ್ಜಿ, ಅವು ಒವ್ವಾಂಡ ಕಚ್ಪುಗು ನಮ ಪಾಡೊಲಿ ಅಂಚ. ಇತ್ತುಲೆ ಇಂಚನೆ ಯಾನ್ ಪ್ರತಿ ಸಲ ಎಣ್ಣೆ ಪೂಜಿದೆ ದೋಸೆ ಮಲ್ಪುವೆ. ಉಂದು ದೋಸೆ ಕಾಂಡೆ ಚಾಗ್ಲ ಆಪುಂಡು, ಬಯ್ಯಗ್ಲ ನಿಕ್ಲೆಗ್ ಚಾಗ್ಲ ತಿನೊಲಿ. ತುಲೆ ಉಂದೆನ್ ಬೊಕ್ಕ ಒಂತೆ ದೋಸೆ ಒರಿನ್ ಬಂದ ಬೊಡ್ಚಿಂದ ಫ್ರಿಡ್ಜ್ ದೀದ್ ನಿಕ್ಲೆಗ್ ಬೋಡಾಯಿನದ ಮಲ್ತದ್ಲ ತಿನೊಲಿ. ತುಲೆ ಇಂಚನೆ ಏತ್ ಶೋಕು ಕಣ್ಣು ಕಣ್ಣಾದ್ ಸೇಮ್ ನೀರು ದೋಸೆನೆ ಆಂಡ್, ಮಾತ್ರ ಮೆಟೀರಿಯಲ್ ಮಾತ್ರ ನೆಟ್ ಗೋಧಿ ಉಂಡು ಒಂದು ಆತೆ. ಇಂಚನೆ ನಮ್ಮ ಪೂರಾ ದೋಸೆನ ಮಲ್ತದು ಫೋಲ್ಡ್ ಮಲ್ಪುಗ. ಕಾಂಡೆ ಒಂಜಿ ಉಂದಾಂಡ್ ಬ್ರೇಕ್ಫಾಸ್ಟ್ಗ್. ತುಲೆ ಏತ್ ಶೋಕು ಒವ್ವೇ ಸಮಸ್ಯೆ ಇಜ್ಜಿ ಲಕ್ಕವನಕಲ ದೋಸೆ ಕ್ಲೀನ್ ನೀಟಾದ್ ಬರ್ಪುಂಡು ಲಕ್ಕದು. ಪ್ರತಿ ಸಲ ಐಕೆ ಪನಿ ನೀರುಳ್ಳಿಡೆ ಮಲ್ಪುಲೆ. ಬೊಕ್ಕೊಂಜಿ ಫ್ರೆಂಡ್ಸ್ ನೀರುಳ್ಳಿಡ್ ಪೂಜಿನ ಬೊಕ್ಕೊಂಜಿ ದಾದ ಲಾಭ ಪಂಡ ನೀರುಳ್ಳಿ ಪೂಜಿನ ದೋಸೆ ಮಸ್ತ್ ಲ್ಯಾಕ್ ಲಕ್ಕೊಂಡು ಅಂಚ ಪನ್ನಿ. ಇತ್ತೆ ನಮ್ಮ ಇಂಚನೆ ಪೂರ ಮಲ್ತದು ದೀವೊನ್ಗ. ತುಲೆ ಫ್ರೆಂಡ್ಸ್ ಇತ್ತೆ ಯಾನೊಂದು ಒಂಜಿ ದೋಸೆನ್ ತೋಜ್ಪಾವೆ ತುಲೆ ಕಟ್ ಮಲ್ತು ತುಲೆ ಏತ್ ಸಾಫ್ಟ್ ಆತುಂಡು ನಮ್ಮ ದೋಸೆ ನೀಟ್. ಮಾತ್ರ ಕಲರ್ ಚೂರು ಚೇಂಜ್ ಇಪ್ಪುಂಡು ದಾಯೆ ಪಂಡ ನಮ ಗೋಧಿ ಪಾಡ್ದ ಅಂಚ. ಏತ್ ನೀಟಾದ್ ಬೈದುಂಡು ತುಲೆ ದೋಸೆ, ಸೇಮ್ ಕಣ್ಣ ಕಣ್ಣಾದ್ ಸೂಪರ್ ಉಂಡು, ಸಾಫ್ಟ್ ಆತುಂಡು, ಮಸ್ತ್ ಸಾಫ್ಟ್ ಉಂಡು. ತುಲೆ ದಾಲ ಹಾರ್ಡ್ ಕಡಕ್ ಇಜ್ಜಿ, ಮಸ್ತ್ ಸಾಫ್ಟ್ ಉಂಡು. ಖಂಡಿತ ವರ ಟ್ರೈ ಮಲ್ಪುಲೆ. ಎನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆಯಿನಕ್ಲೆ ಪೂರಗ್ಲೆಲ ಮಸ್ತ್ ಮಸ್ತ್ thanks. ಅಂಚನೆ ಎನ್ನ ಈ ವಿಡಿಯೋನು ತೂದು ಸಬ್ಸ್ಕ್ರೈಬ್ ಆವಂದಿನಗಲು ಖಂಡಿತ ಎನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆದ್ ಎಂಕ್ ಸಪೋರ್ಟ್ ಮಲ್ಪುಲೆ. ಬೊಕ್ಕ ಒಂಜಿ ಲೈಕ್ ಕೊರ್ಪಿನಾಗ ಮರಪೊಡ್ಚಿ. ಅಂಚನೆ ಕಮೆಂಟ್ ಮಲ್ತದ್ಲ ಎಂಚಾತನಂದು ಎಂಕ್ ಪನ್ಲೆ. ನಿಕುಲು ಇಂಚನೆ ಎನ್ನನ್ ಸಪೋರ್ಟ್ ಮಲ್ತೊಂದೇ ಇಪ್ಪುಲೆ. ನಿಕ್ಲೆಗ್ ಪೂರಗ್ಲೆಗ್ಲ ಎನ್ನ ಈ ವಿಡಿಯೋ ತೂಯಿನೇಕ್ ಮಸ್ತ್ thanks. ನನ್ನ ನೆಕ್ಸ್ಟ್ ವಿಡಿಯೋಡ್ ಯಾನ್ ಕುಡೊಂಜಿ ರೆಸಿಪಿಡ್ ಬರ್ಪೆ. ಅಡೆ ಮುಟ ನಿಕ್ಲೆ ಪೂರಗ್ಲೆಗ್ಲ ಬಾಯ್ bye, thank you.